ಮೂಜುಲೋಕಡು ಕಡೀರ ಪೂಜೆನ ಕೈಕೊಂಡ ಮಹಾಗಣಪತಿ ದೇವರನ್ನು ಉಡಲ ಮಂಟ ಮೆಡೆ ಸುಗಿತೊಂದು ಶಾಸ್ತಾವದ ಈ ಪುಣ್ಯದ ತಲನ ತನ್ನ ಕಣ್ಣ ಸಿಮೆಡು ಕಾತೊಂದು ಪುನಃ ಒಂಜಿ ಗರ್ಭಗುಂಡದಲೈಡು ಮೂಜಿ ಲಿಂಗದ ಉರುವಾದ ಉಠಾರ್ ಮ್ಯಾತಿನ ಉಂಡಾತಿಂಚಿತ್ತಿನ ಭೂತನಾಥೇಶ್ವರ ದೇವರನ ಕಾರ ತಾಮರೆಗೆ ಸಾರ ಸಾರ ಅಡ್ಡನೀಟ ಬೋರೊಂದು ನಮ್ಮೆಂಚಿತ್ತಿನ ತುಳುವನಾಡದ ಸರ್ವ ಧರ್ಮದ ಸಾನ್ನಿಧ್ಯ ಶಕ್ತಿಲೇನ ಸತ್ಯ ಚಿತ್ತೊಲೆನ ಅಂದು ಮಲ್ತೊಂದು ಪೊರ್ಲು ಬಲಿಕೆದ ಈ ಲೇಸಿಗನಿಕಲಿನ ಮಾತೆರೆಲ್ಲ ಮೋಕೆದ ಉಡಲ್ಡ್ ಅರ್ತಿ ಪಿರ್ತಿಡಿ ಎದುಕೊರೊಂದುಲೆ ಬಂತುಲೆ ಮೊದಲ ಒಂಜಿ ತೆಲಿಕೆ ಅವೇತೋ ಹೊಸ ಸಂಬಂಧಲಿಗೆ ಕೊಲಿಕೆ ಆಪುಣಿಗೆ ದುಡಿತ ಆ ಬಿಮ್ಮದ ಎಸಲದ ಇಡೇರ್ದು ಮೂಡ್ದು ಬರ್ಪಿನ ಪಿಂಕರ್ದು ಬರ್ಪಿನ ಒಂಜಿ ಮುಗುರು ತೆಲಿಕೆ ಹೊಸ ಸಂಬಂಧದ ಹೊಸ ಪಾತೆರಗು ಹೊಸ ನುಡಿಕ್ ಆ ನುಡಿ ಸಂಕ ಆಪುಣಿಗೆ ಅಂಚಿತ್ತಿನ ತೆಲಿಕೆ ಎತ್ತೋ ಸೀಕ್ ಸಂಕಡಲೇನು ದೂರ ಮಲ್ಪುಣ ಪಂಪಿನವು ತೆರಿದಿನಕುಲು ಪಂತಿನ ಪಾತೆರ ಅಂಚಿತ್ತಿನ ತೆಲಿಪಾವನ ಕುಸಾಲ್ದ ಕಲಾವಿದರಿಗೊಂಜಿ ಮಲ್ಲ ವೇದಿಕೆ ಕೊರಡು ಪಂದು 4 ವರ್ಷದ ದುಂಬು ವಿಜಯನಾಥ್ ವಿಠಲ್ ಶೆಟ್ರು ನಮ್ಮ ಟಿವಿದ ಒಟ್ಟು ಸೇರೊಂದು ಕಟ್ಟಿಂಚಿತ್ತಿನ ಕನ ನಿಜಾತನು ಬಲೆ ತೆಲಿಪಾಲೆ ಪಂಪಿನ ಒಂಜಿ ಕುಸಲ್ದ ಪಂಥದ ಹೊರಟು ಬಲೆ ತೆಲಿಪಾಲೆ ಕುಸಲ್ದ ಪಂಥ ಒಂಜಾಂಡು ಎಸಲು ರಡ್ಡಾಂಡು ಎಸಲು ಮೂಜಿಲ ಲೋಕೊಡೊರ್ಮೆ ಪಸೇರಡು ಇತ್ತೆ ಬಲೆ ತೆಲಿಪಾಲೆ ಕುಸಲ್ದ ಪಂಥದ ಎಸಲ್ 4 ಇತ್ತೆ ನಿಕಲ ದುಂಬದೀಕಡು ಉಠಾರ್ಮೆ ಅವರಂಡು ಬಂತುಲೆ ಬಲೆ ತೆಲಿಪಾಲೆ ಕುಸಲ್ದ ಪಂಥ ಎಸಲ್ 4 ಕರಿನ ಯಜ್ಞದ ಲೆಕ್ಕನೆ ಕೇನ್ ಪ್ರಾಪರ್ಟೀಸ್ ಅಕುಲ್ ಮಲ್ಲ ಒಟ್ಟದ ಅಂಜಿ ಸಹಕಾರ ಕೊರ್ನೆಡ್ದಾತ್ರ ಈ ಒಂಜಿ ಕುಸಲ್ದ ಪಂಥದ ಪುದರ್ಲ ಕೇನ್ ಪ್ರಾಪರ್ಟೀಸ್ ಬಲೆ ತೆಲಿಪಾಲೆ ಕುಸಲ್ದ ಪಂಥ ಎಸಲ್ 4 ಬಂದಾತನೆ ಒತ್ತುಡು ಸಹಕಾರ ಕೊಡ್ತಿನ ಸುಮಾರು ಜನ ಉಲ್ಲೇರು ಒಂಜಿ ಕಟ್ಟೋಣ ಕ್ಷೇತ್ರ ಅಂಚನೆ ಕಲ್ಪು ಬರೋದ ಕ್ಷೇತ್ರದ ಮಲ್ಲ ಒಂಜಿ ಸಾಧಕೆ ಕೃಷ್ಣಜಯ ಪಾಲೆಮಾರ್ ಮೇರ್ನ ಮುತಾಲಿಕೆದ ಲ್ಯಾಂಡ್ ಲಿಂಕ್ಸ್ ಮಲ್ಲ ಮಟ್ಟದ ಸಹಕಾರ ಕೊಡ್ತುಂಡು ಐತ ಒಟ್ಟುಗು ಸನ್ ಪ್ರೀಮಿಯಂ ರಿಫೈನ್ಡ್ ಸನ್ಫ್ಲವರ್ ಆಯಿಲ್ ಸಿಟಾಡೆಲ್ ಬಿಲ್ಡರ್ಸ್ ಅಂಡ್ ಡೆವಲಪರ್ಸ್ ಐತ ಒಟ್ಟುಗು ಅರುಣ ಮಸಾಲ ಮಕ್ಕಳಿಗೆ ಮಾತೆರೆಗ್ಲ ಉಡಲ್ ದಿಂಜಿತಿನ ಸೊಲ್ಮೆನ್ ಸಂದಾಯ್ತ ಮಲ್ತೊಂದು ಒತ್ತುಡು ಸಹಕಾರ ಕೊಡ್ತಿನ ಮಾತೆರೆಗ್ಲ ಉಡಲ ಗಂತದ ಸೊಲ್ಮೆನ್ ಸಂದಾಯ್ತ ಮಲ್ತೊಂದು ಇತ್ತ ಬಲೆ ತೆಲಿಪಾಲೆ ಕೂಸಾಲ್ದ ಪಂಥದ ಎಸಲು ನಾಲೆತ್ತ ಉದಿಪನದ ಲೇಸದಂಚಿ ಪಜ್ಜೆದೆ ಒಂದೊಲ ಬಂದುಲೆ ನಮ್ಮ ಈ ದೇಶದ ಸಂಸ್ಕೃತಿ ಅಂಚ ಅಂದ ಪಂಡ ಅವು ಇನೆವುಲ್ಲ ಸಂಸ್ಕೃತಿ ಒಂಜಿ ಋಷಿ ಸಂಸ್ಕೃತಿ ಬೊಕ್ಕೊಂಜಿ ಕೃಷಿ ಸಂಸ್ಕೃತಿ ಯೋಗಿ ಯತಿ ಮುನಿ ಮುಮುಕ್ಷು ಸಂತ ಪರಂಪರವು ನಮ್ಮ ಇಡೀ ಲೋಕಗೆ ಆಧ್ಯಾತ್ಮದ ಬೊಲ್ಪುನು ಕೊಡ್ತಿನವು ನಮ್ಮ ದೇಶ ಯುಗ ಯುಗರ್ದು ದುಂಬು ದಿಂಚಿ ತೂಂಡಲ ಅತ್ತಂದಂಡ ರಾಜ ಮಹಾರಾಜರು ಅಲ್ಲಿಯೊಂದು ಪುಂಚಿತ್ತಿನ ಪೊರ್ತುಡ್ಲ ಸಮಾಜ ತತ್ವ ಪಿಂಚಿತ್ತಿನ ಪೊರ್ತುಡು ತಿದ್ದದು ಬಾಮಿದು ಸಾದಿ ತೋಜಾವನ ಕೆಲಸ ಮಲ್ತಂತಿನೇರ್ ಪಂಡ ಅವು ಋಷಿ ಸಂಸ್ಕೃತಿದ ಪೂಜ್ಯ ಸ್ವಾಮೀಜಿನ ಕುಲು ಬಂದಲೆ ಈ ಬಲೆ ತೆಲಿಪಾಲೆ ಕುಸಲ್ದ ಪಂಥ ಎಸಲು 4 ಪರಮ ಪೂಜ್ಯ ಸ್ವಾಮೀಜಿನ ಕೈಟು ಉದಿಪನ ಮಲ್ಪಾವಡು ಪಂಪಿನ ಅಂಗಲಪ್ಪದ ಒಟ್ಟುಗು ಇತ್ತ ಈ ಕೂಟದ ಉದಿಪನದಂಚೆ ಬರೋದಿಲ್ಲ ಪರಮ ಪೂಜ್ಯ ರಾಜಶೇಖರಾನಂದ ಸ್ವಾಮೀಜಿ ನಮ್ಮೊಟ್ಟುಗುಲೇರು ಗುರುಪುರ ವಜ್ರದಹಿ ಮಠದ ಪರಮ ಪೂಜ್ಯ ಶ್ರೀ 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 ರಾಜಶೇಖರಾನಂದ ಸ್ವಾಮೀಜಿಲು ಈ ಎತ್ತರದ ಮೇಲ್ತಟ್ಟಿಗೆ ಬರಡು ಬಂದ ಆರ್ನ ಕಾರ ಮೊದಲಿಗೆ ಸಾರ ಸಾರ ಸೊಲ್ಮೆದ ದೇವೊಂದು ಕೇನೊಂದಲೆ ಅಂಚನೆ ನರಮಾನಿ ಪೊರ್ಲ ಗಂಟೆಡು ತೋಡುಂದಾಂಡ ರಡ್ಡು ಕಣ್ಣು ಓಡು ಇಚಾರಲೇನೆ ಕೇನೋಡುಂದಾರ ರಡ್ಡು ಕೆಬಿ ಓಡು ಕೆಲಸ ಮಲ್ಪೊಡುಂದಾಂಡ ಅತ್ತಂದಾಂಡ ದೇವರೇ ಕೈ ಮುಗಿಯೋಡುಂದಾಂಡಲ ರಡ್ಡು ಕೈ ಓಡು ನಡಪೊಡುಂದಾಂಡ ರಡ್ಡು ಕಾರು ಓಡು ನರಮಾನಿ ನಡ್ಪೊಟ್ಟೆಂಚ ರಡ್ಡು ಕಾರು ಬೋಡ ಈ ಬಲೆ ತೆಲಿಪಾಲೆ ನಡಪೊಡ್ಡಲ ಐಕ್ ರಡ್ಡು ಶಕ್ತಿಲು ಬೋಡು ಆ ರಡ್ಡು ಶಕ್ತಿ ಒಂದು ಬಂಡ ಈ ಲೇಸದ ಇನೆವುಲ್ಲ ಬಂಟೇರು ಬಂಡಲ ತಪ್ಪ ಒಂದು ತುಳುನಾಡದ ರಡ್ಡು ಮಾಮಲ್ಲ ಆಸ್ತಿಲು ಬಂಡಲ ತಪ್ಪ ಒಂದು ನಮ್ಮ ಮೋಕೆದ ವಿಜಯನಾಥ್ ವಿಠಲ್ ಶೆಟ್ರು ವಿಜಯಣ್ಣೆ ಅಂಜನೆ ಕರಾವಳಿ ಕರ್ನಾಟಕದ ನಾಡಿ ಮಿಡಿತ ಪಂಪಿನ ಪುಗಾರ್ತದ ನಮ್ಮ ಟಿವಿದ ಗುರುಕಾರೆ ಡಾಕ್ಟರ್ ಶಿವಶರಣ್ ಶೆಟ್ರು ಈ ಇನೆವುಲ್ಲ ಬಂಟೇರೆಲ್ಲ ಈ ವೇದಿಕೆಗೆ ಎದುಕೊಂಡೊಂದಲ್ಲ ಅಂಚನೆ ಮುಲ್ಪದ ಓಎಲ್ಎಸ್ಗಳ ಮಲ್ಲ ಮಟ್ಟದ ಸಹಕಾರ ಕೊರಪಿನ ಕೊಡಂಜಿ ಶಕ್ತಿ ಏರ್ಪಂಡ ಕಾಂತಾಪ್ ಶೆಟ್ರು ಕಾಂತಪ್ಪಣ್ಣೆಲ್ಲ ವೇದಿಕೆ ಬರಡು ತುಳು ಅಪ್ಪೆ ವಿಜಯಣ್ಣನ ಮಲ್ಲ ಒಂಜಿ ಶಕ್ತಿಗೆ ಜನ್ಮ ಕೊಡ್ತೀರಿ ಇತ್ತ ವಿಜಯಣ್ಣನ ಒಂಜಿ ಮಗೆ ಅದು ಬಹುಶಃ ನನ್ನ ತುಂಬಾಗ ತುಳು ಬದುಕಿನ ಮಿಂಚ ಅವರೊಪ್ಪನ ಮಾನವ್ ನಮ್ಮೊಟ್ಟುಗುಲರು ಅರೆಲ್ಲ ಈ ಎತ್ತರದ ಮೇದುವಿಕೆಗೆ ಮೇಲ್ತಟ್ಟಿಗೆ ಮೋಕೆ ಹಿಡಿದುಕೊಂಡೊಂದಲ್ಲ ಅಂಜನೆ ವಿಜಯಣ್ಣಗೆ ಉವೆ ಕೆಲಸಗಳ ಬೆರಿಮುಲ್ಲಾದುಪ್ಪನಾರು ಒಂಜಿ ಕುಸುಮಾಕರ್ ಅರ್ಲ ವೇದಿಕೆ ಬರಡು ಅಂಜನೆ ನಮ್ಮೊಟ್ಟುಗು ಸಂಸದೆ ಶೋಭಾ ಕರಂದ್ಲಾಜೆ ಮೇರ್ನ ಮೆಗ್ಗೆ ಉಲ್ಲೇರು ದಯದಿದು ಎತ್ತರದ ವೇದಿಕೆ ಬರೋದಕ್ಕೇನೊಂದಲ್ಲ ಬಂದಲೆ ಒಂಜಿ ತೆಲಿಕೆ ಅತ್ತಂದಣ ಮಂಗ್ ಮಸ್ಕಿರಿ ಕುಸಾಲು ಮನಸ್ಸಿಡು ಉಲೈಡಿನ ದೆಂಗು ದಿನ ಅವೇತೋ ಬೇನೆ ಬೆಸರು ಕಲಂಕ ಕೆಸರನ್ನು ದೂರ ಮಲ್ಪುಣಿಗೆ ಉಡಲು ಸ್ವಚ್ಛ ಆಪುಡು ಕಾಲಿ ನರಮಾನ್ಯದ ಉಲ ಸ್ವಚ್ಛ ಅಂಡ ಯಾವುಜಿ ಪಿದೈಡ್ಲ ಸ್ವಚ್ಛ ಬೋಡು ಪನ್ಪಿನವು ಒರ್ಬಡಿ ಕೇಂದ್ರ ಬರ್ಪಿನ ಚಿತ್ತಿನ ಒಂಜಿ ಪಾತರ ಸ್ವಚ್ಛ ಭಾರತ ಪನ್ಪಿನ ಒಂಜಿ ಮಲ್ಲ ಲೇಸಲ ನಡತೊಂದೆ ಉಂಡು ಈ ಒಂಜಿ ಪೊರ್ತುಡ್ಲ ಸ್ವಚ್ಛತದ ಬಗೆಟ್ಟು ಎಡೆನ ಪೊಲಬು ಕೊರ್ರೆಪ್ಪುನ ಒಂಜಿ ಸಂಸ್ಥೆ NGO ಸಂಸ್ಥೆಲ್ಲ ನಮ್ಮೊಟ್ಟುಗೊಂಡು APD ಆಂಟಿ ಪೊಲ್ಯೂಷನ್ ಡ್ರೈವ್ ಪಂಪಿನ ಸಂಸ್ಥೆದ ಒಂದು ಪ್ರತಿನಿಧಿ ಅದ್ಪುನ ಅಬ್ದುಲ್ಲರ್ ನಮ್ಮೊಟ್ಟುಗಲರ್ ದಯದಿದು ವೇದಿಕೆ ಬಡಬಂದಿಕೇನೊಂದಲ್ಲ ಮೊದಲೇ
ನಮ್ಮ ತುಳುತ್ತ ವಿಶೇಷವೈನ ಸಂಸ್ಕೃತಿ ಅಂಚ ಬಂಡ ಅಗ್ನಿಡು ಸುದ್ದಾಪಿನಕುಲು ಜಲಟು ಸುದ್ದಾಪಿನಕುಲು ಐತ ಒಟ್ಟುಗು ಅಗ್ನಿನೇ ದೇವರೆಂದು ಪೂಜಿದು ಬಲಿರುನಕುಲು ನಮ್ಮ ಅಗ್ನಿಡು ದೇವರೆಂದು ತೂಪಿನಕುಲು ಇತ್ತ ಈ ಒಂದು ಕೂಟಲ್ಲ ಪಂಚನಿನದ ನಂದಲ ಅರ್ಲಾದ ಉದಿಪನ ಮಲ್ಪುಡು ಬಂದ ಪರಮ ಪೂಜ್ಯ ಸ್ವಾಮಿಲ್ಡ ಅಂಚನೆ ವೇದಿಕೆ ಇಡ್ಪುನ ಬಿನ್ನರ್ನ ಕಡ ಕೇನೊಂದಲ್ಲ ಬೃಹದಾರಣ್ಯಕ ಉಪನಿಷತ್ ಪಂಪಿನ ಪಾತ್ರದ ಯಾಕನೆ ತಮಸೋಮ ಜ್ಯೋತಿರ್ಗಮಯ ಪಂಡ ಕತ್ತಲೆಡ್ದು ಬೊಲ್ಪುದೆಡೆಗೆ ಗೊತ್ತು ಪಂದಿನ ಅಜ್ಞಾನರ್ದು ಜ್ಞಾನದ ಬರವುದಂಚಿ ಸಾಗೊಡು ಪಂಪಿನ ಅಲಿದಾಂತಿನ ಮದಿಪು ಕೊರ್ಪಿನವು ತುಡರ್ ಅಂಚಿತ್ತಿನ ತುಡರ್ ಅರ್ಲಾದ ದೇವರನ್ನ ಉಂಡು ಮಾಡ್ತದೆ ಕೂಟದ ಉದಿಪನ ಪರಮ ಪೂಜ್ಯ ಶ್ರೀ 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 ವಜ್ರದೇಹಿ ಸ್ವಾಮೀಜಿ ಅಂಚನೆ ಕೂಟದ ಇನೆಲ್ಲ ಮುತಾಲಿಕೆಯನ್ನು ವಹಿಸೊಂದಿನ ವಿಜಯನಾಥ್ ವಿಠಲ್ ಶೆಟ್ರೆ ಡಾಕ್ಟರ್ ಶಿವಶರಣ್ ಶೆಟ್ರೆ ಮಾನವ್ ವಿಜಯಣ್ಣನ ಮೋಕ್ಯದ ಮಗೆ ಮಾನವ್ ಸಂಸದೆ ಶೋಭಾ ಕರಂದ್ಲಾಜೆ ಮೇರ್ನ ಒಬ್ಬ ಪುಟ್ಟಿನಾರೆ ಈ ಕೂಟದ ಉದೀಪ ನಮ್ಮಲ್ಲಿ ತಿಳಕಂಡು ಪೂಜ್ಯ ಸ್ವಾಮಿಲನ ಅನುಗ್ರಹದ ನುಡಿಗೆ ನಂಚಿತ್ತಿನ ಪೊರ್ತು ಮಾತೆಲ್ಲ ಕಿಬಿಕೊಂಡೆ ಮಲ್ಪುಗ ಪೂಜ್ಯ ಸ್ವಾಮಿಲನ ಅನುಗ್ರಹದ ನುಡಿ ಹರಿ ಓಂ ನತೋಸ್ಮಿಹಂ ತ್ವಾಕಿಲ ಹೇತುಂ ನಾರಾಯಣಂ ಪೂರುಷಮಾದ್ಯಮವ್ಯಯಂ ಯನ್ನಾಭಿಜಾತಾದರವಿಂದಕೋಶಾತ್ ಬ್ರಹ್ಮಾಭಿರಾಸೀದ್ಯತಯೇಷ ಲೋಕಃ ರಾಮಾಯ ರಾಮಭದ್ರಾಯ ರಾಮಚಂದ್ರಾಯ ವೇದಸೇ ರಘುನಾಥಾಯ ನಾಥಾಯ ಸೀತಾಯ ಪತಯೇ ನಮಃ. ಜೈ ಶ್ರೀರಾಮ್. ಬಾರಿವಂಜಿ ಸಂತೋಷದ ಸಮಯ ಬಲೆ ತೆಲಿಪಾಲೆ ಸೀಸನ್ ಮುಗಿನಾಗ ನಾಲಿಯಪ್ಪ ಬರ್ಪುಂಡು ಒಂದು ಪಣ್ದು ಕೆಬಿಕೊಂಡೆ ಮಳ್ತೊಂದು ಕಣ್ಣ ಅರಳಪಾದ ಕೊಡ್ಯ ಕಾರ್ಡ್ ನಿಡ್ಡಪ್ಪ ಉಂತೊಂದು ಕಾತೊಂದಿತ್ತ. ಮಾನನೀಯ ಶಾಸ್ತಾವು ಭೂತನಾಥೇಶ್ವರ ದೇವಸ್ಥಾನದ ಆಡಳಿತ ಮುಕ್ತೇಸರ್ ಸಮಾಜದ ಮಲ್ಲ ಕೊಡುಗೈದಾನಿಯಾಯಿನ ಮಾನನೀಯ ವಿಜಯನಾಥ ವಿಠ್ಠಲ ಶೆಟ್ರು ಮಲ್ಲ ಮನಸ್ಸು ಮಲ್ತದು ನಮ್ಮ ಟಿವಿದ ಓರುಟ್ಟು ಮಾನನೀಯ ಡಾಕ್ಟರ್ ಶಿವಶರಣ್ ಶೆಟ್ರೆನ ಮುತಾಲಿಕೆ ನಡಪುನ ನಮ್ಮ ಟಿವಿದ ಒರುಟ್ಟು ಈ ಒಂಜಿ ಎಸಲ್ನ ಮೊಡೆ ಒಡು ಪಂಡದು ಬಹಳ ಪ್ರಯತ್ನ ಮಲ್ತದು ದೇವೇರು ಅನುಗ್ರಹ ದಿಡ್ಡದು ಬಲೆ ತೆಲಿಪಾಲೆ ಒಂಜಿ ಎಸಲ್ ಹಿಡ್ದು ಮೂಜಿ ಎಸಲ್ ಮುಟ್ಟ ತೂತ ಐತ ಸವಿನ ಅನುಭವಿಸಾದ ಬಾಯಿ ಅರಲ್ಪಾದ ತೆಲ್ತದ ಏತು ಐತ ಸಂತೋಷನ ಅನುಭವಿಸಿದ ಪಂಡ ಏತೋ ಜನ ಎನಡ ಬತ್ತದ ಪಂಡ್ರೆಗುಂಡು ಸ್ವಾಮಿಲೆ ಎಂಕಲ್ನ ರೋಗ ಪರಿಹಾರ ಅಂಡು ಏಪಲೆ ಎಂಕುಲು ಕ್ರೈಮ್ ಸ್ಟೋರಿ ತೂದು ಜೆಪ್ಪುನ ಕಾಲ ಇತ್ತನು ಅಂಡ ನಮ್ಮ ಟಿವಿ ಆ ಸಾಧನೆನ ಮೀರಿಸಾದ ಜನಕ್ಕಲು ಕ್ರೈಮ್ ತೂದು ಜೆಪ್ಪುನೇನ ಮರಪಾದ ತೆಲ್ತದ ಜೆಪ್ಪುಲೆ ಆರೋಗ್ಯ ಎಡ್ಡೆ ಅಪ್ಪುಂಡು ಕಾಂಡೆ ತೆಲ್ತದೇ ಲಕ್ಕಲೆ ಪನ್ಪುನ ಅವೊಂಜಿ ಎಡ್ಡೆಪ್ಪುನು ನಮ್ಮ ಟಿವಿ ವಿಜಯನಾಥ ವಿಠ್ಠಲ ಶೆಟ್ರೇನ ಸಹಕಾರಡು ಮೊಡೆಂಡು ಆ ಪ್ರಯತ್ನದ ಫಲವಾದ ಬಲೆ ತೆಲಿಪಾಲೆ ಸೀಸನ್ 4 ಹಿಡ್ದು ಸೀಸನ್ 10 ಮುಟ್ಟಲ ಒಂದು ಒವೇ ಕಾರಣಗೂ ಉಂತಂದೆ ಜನಕ್ಕಲೇನ ಉಡಲ್ ದಿಂಜಾವುನ ಎಡ್ಡೆ ರೀತಿಡ್ ಕಾರ್ಯಕ್ರಮನ ಮೊಡೆಪುನ ಕೆಲಸನ ನಮ್ಮ ಟಿವಿದ ಮೂಲಕ ಸಾಕ್ಷಾತ್ಕಾರ ಮಲ್ಪುನ ಈ ಸಮಯಡ್ ದೇವೇರು ನೆಕ್ ದಯದೀವಡ್ ಒಂದು ಒಂಜಿ ಶಾಸ್ತಾವು ಭೂತನಾಥೇಶ್ವರ ದೇವರನ ಸನ್ನಿಧಿದ ರಾಜಾಂಗಣ ಡಾಪನ ಕಾರ್ಯಕ್ರಮ ಆಯ್ನೆಡ್ದು ಅವರ ನೆಟ್ಟೊಂಜಿ ಡಿವೈನ್ ಸ್ಪಿರಿಟ್ ಉಂಡು ಆ ಆಧ್ಯಾತ್ಮಿಕ ಆನಂದದ ಹೊರಟು ಜನಕ್ಲೇನು ಕುಸಲಡ್ ಎಸಲ್ನ ಮೊಡೆಪಾವುನ ಆ ಒಂಜಿ ಪ್ರಯತ್ನಗ ದೇವೇರ ಪೂರ್ಣಾನುಗ್ರಹ ದಿವಡ್ ಒಂದು ಕೇವಲ ನಮ್ಮನ ಜಿಲ್ಲೆ ಹತ್ತು ಸುಮಾರು ರಾಷ್ಟ್ರಲೇನು ಒಂದು ತಲುಪುನ ಕೆಲಸ ಮಲ್ತೊಂದುಂಡು ಅವು ಓಡೆ ಮುಟ್ಟ ಪಂಡ ಯೂಟ್ಯೂಬುಡು ಒಂದೊಂಜಿ ಸಂಚಲನ ಆ ಒಂಜಿ ಮಿರಾಕಲ್ ಸಂಚಲನ ಅಂತಂದು ಅಂಚಿತ್ತಿನ ಒಂಜಿ ಪ್ರಯತ್ನಗ ಬಲೆ ತೆಲಿಪಾಲೆ ಪೋವೊಂದುಂಡು. ಈ ಕಾರ್ಯಕ್ರಮ ನನಾತ ಪೊರ್ಲಕಂಟಡು ಮೂಡ್ದು ಬರಡು ವಿಜಯಣ್ಣಗ ಆ ಒಂಜಿ ಶಕ್ತಿ ಶಿವಶರಣನಾಗ ಅವೇನು ಕೊನ್ಪೋಪನ ಆ ಒಂಜಿ ಶಕ್ತಿ ಈ ಎರಡು ಶಕ್ತಿ ಇಲ್ಲ ಗಟ್ಟಿಯಾದ ನಮ್ಮನ ಜಿಲ್ಲೆಡ್ ಮಲ್ಲ ಪುಗಾರ್ತೆದ ಕೆಲಸ ಕೈಪಾಡ್ದು ನೆಕ್ ಅಕಲಿಗೆ ವಿಶೇಷವಾದ ಅಭಿನಂದನೆ ಮಲ್ತೊಂದು ಮಂತ ಜಾಹೀರಾತು ದಾರೇರು ನೆತ್ತ ಪಿರೌಡು ನನಾತ ಸಹಕಾರ ಕೊರ್ಪುನ ಮೂಲಕ ಈ ಕಾರ್ಯಕ್ರಮ ಎಡ್ಡೆಡ್ ಮೂಡ್ದು ಬರ್ಪಲೆ ಕಾವಡು ಎಂದು ಭಗವಂತನ ಪ್ರಾರ್ಥನೆ ಮಲ್ತೊಂದು ವಿರಮಿಸಾವ. ಪ್ರಭು ಶ್ರೀರಾಮಚಂದ್ರ ಅರ್ಪಣಮಸ್ತು. ಜ್ಞಾನದ ಬೊಲನೆ ಪಟ್ಟಿಂಚಿತ್ತಿನ ಬಾರು ಪೂಜ್ಯ ಸ್ವಾಮಿಲನ ಕಾರ ಮೊದಲಿಗೆ ಸಾರ ಸಾರ ಸೋಲ್ಮೇಲು ಇತ್ತೆ ವಿಜಯಣ್ಣೆ ಪೂಜ್ಯ ಸ್ವಾಮಿಲೆಗೆ ಮಾನಾದಿಗೆ ಮಲ್ಪಡುವ ಬಂದಿಕೆ ಅನ್ನೋದಲ್ಲ ಭಕ್ತಿದ ಮಾನಾದಿಗೆ ರಡ್ಡು ಪಾತೆರ ವಿಜಯಣ್ಣನ ಉವೇಲೆಸ್ದ ಪಿರೋದ ಕುಡಂಜಿ ಶಕ್ತಿ ಕಾಂತಪ್ಪಣ್ಣೆ ಕಾಂತಪ್ಪ ಶೆಟ್ರ ಪಾತೆರ ಬಂದಿಕೆ ಅನ್ನೋದು ಕಾರ್ಯಕ್ರಮವನ್ನು ದೀಪ ಬೆಳಗ್ಗೆ ಉದ್ಘಾಟನೆ ಮಾಡ್ತೀನಿ ಅಂಚಿನ
ಪೂಜ್ಯ ಸ್ವಾಮಿಲಿಗೆ ವಂದನೆ ಮಲ್ತೊಂದು ಅಂಜನೆ ಇಂಥ ಕಾರ್ಯಕ್ರಮವನ್ನು ನೆರವೇರಿಸರೆ ಸಹಕಾರ ಕೊರ್ಪಿನಂಚಿನ ಎಂಗಳ ವಿಜಯಣ್ಣಗಳ ಒಂದಿಸ ಒಂದು ಶಿವಸರಣ ಶೆಟ್ಟರಿಗಳ ಒಂದಿಸ ಒಂದು ಅಂಜನೆ ವೇದಿಕೆ ಇಡ್ತಿನ ಮಾತ್ರೆಗಳ ಕೈ ಮುಗಿತೊಂದು ಸೇರಿದಿನ ಕಲಾಭಿಮಾನಿಗಳ ಒಂದಿಸ ಒಂದು ಭೂತನಾಥೇಶ್ವರ ದೇವಸ್ಥಾನ ನೋಡಿನಿ 4ನೇ ಸುತ್ತದ ಬಲ್ಲೆ ತೆಲುಪುಲೆ ಕಾರ್ಯಕ್ರಮ ನಡತೊಂದುಂಡು. ಈ 4ನೇ ಸುತ್ತದ ಕಾರ್ಯಕ್ರಮ ಈ ಮೂಜೆಟ್ಟು ಎಂಚ ನಮ್ಮ ತೆಲ್ತು ಬಂಜಿ ಮೇಲೆ ಮಲ್ತೊಂದನ ಐಡ್ಲ ಎಡ್ಡೆಡು ಮೂಡ್ದು ಬರಡು ಅಂಚೆನೆ ಕಲಾಭಿಮಾನಿಲು ಈ ದೇವಸ್ಥಾನದ ಒಂಜಿ ಅಭಿಮಾನುಲ ದಿವಾಡು ದೇವಸ್ಥಾನಗೊಂಜಿ ಸುರುಕು ಒಂದಿಸದ ಬರ್ತದೆ ಅಕಲ್ನ ಕಾರ್ಯಕ್ರಮ ಮಲ್ತಂಡ ಅಕಲು ಯಶಸ್ವಿ ಪೇರು ಬಂದು ಈ ಮೂಲಕ ಪನ್ಪೆ ಮಾತೆಲ್ಲ ಮಾರ್ಕೊಡು ಜೊತೆ ಸೀದಾ ವೇದಿಕೆ ಬರ್ಪೇರೆ ದಯ ಮಲ್ತದ ದೇವಸ್ಥಾನ ಕೈ ಮುಗಿಲೆ ದೇವಸ್ಥಾನದ ಪ್ರೀತಿ ದಿಲೆ ದೇವಸ್ಥಾನದ ಏಳಿಗೆಗೆ ಬೋಡಾದ ಈ ಕಾರ್ಯಕ್ರಮ ವಿಜಯ ನದಿದರೆ ಹೊರತು ಬೊಕ್ಕ ಒಂಜಿ ನಮ್ಮ ಸಂಸ್ಕೃತಿ ಒರಿಯೋಡು ಕಲೆ ಒರಿಯೋಡು ಪನ್ಪೆ ಉದ್ದೇಶ ಹೊಂದಿತ್ತೇರೆ ಆ ದೇವಸ್ಥಾನ ನಿಕ್ಕಲು ಏತು ಬತ್ತು ಭಕ್ತಿ ಬಾಯೋಡು ಕೈ ಮುಗಿಂಡ ವಿಜಯನಾಗ ಸಂತೋಷ ಆಪಣು ಅಂಚ ಈ ಕಾರ್ಯಕ್ರಮ ಯಶಸ್ವಿ ಆದ ನಡಪಡ ಬಂದು ಯಾನು ದೇವೇಡ ಪ್ರಾರ್ಥನೆ ಮಲ್ತೊಂಡು ಸೊಲ್ಮೆಲು ಬಂದುಲೆ ಕನ ಮಾತೆರ್ಲ ಕಟ್ಟುವೇರು ಅಂಡ ಕಟ್ಟಿನ ಕನ ನಿಜ ಮಲ್ಪನು ಸಾಧಕರ ನಕಲು ಮಾತ್ರ ತುಳುತ್ತ ಕುಸಲ್ದ ಕಲಾವಿದರು ಪನ್ಪಿನ ಕುಸಲ್ದ ಪಾತೆರಗು ಇಡೀ ಲೋಕನೇ ಅಡಿಮೇಲು ಬೂರ್ದು ತೆಲ್ಪೋಡು ಪನ್ಪಿಚ್ಚಿತಿನ ಕನ ಕಟ್ಟಿದಿನಾರು ವಿಜಯನಾಥ್ ವಿಠಲ್ ಚೆಟ್ರು ಅವೇನು ನಿಜ ಮಲ್ದಿನಿ ನಮ್ಮ ಟಿವಿ ಇತ್ತ ಆ ರಡ್ಡು ಗುರುಕಾರನ ಪರವಾದ ವಿಜಯಣ್ಣ ರಡ್ಡು ಪಾತೆರ ಪನೋಡು ಹೊಂದಿಕೆ ಫಸ್ಟ್ ಸುರು ಟೆಂಗ್ ಮಸ್ತ್ ಖುಷಿ ಒಂದುಂಡು ಇತ್ತ ಬಲೆ ತೆಪ್ಪೆ 4ನೇ ಇನ್ನು ಸುರ ಒಂದುಂಡು ಒಂಜಿ ಮಲ್ಲ ಒಂಜಿ ಮೈಲ್ ಸ್ಟೋನ್ ಅಚೀವ್ಮೆಂಟ್ ಎಲ್ಲ ಕಾತುಂಡು ಮೂಜಿ ಬಲೆ ತೆಲ್ಪೆ ಒಂಜಿ ರಡ್ಡು ಮೂಜಿ ಬಾರಿ ಪೊರ್ಲುಡು పోతుండు ಜನಕ್ಲೆ ಪೂರ ಇಷ್ಟ ಆತುಂಡು ಬೊಕ ಅಂಚನೆ ಕಲಾವಿದರ ನಕ್ಲೆಗ್ ಮಸ್ತ್ ಈ ಪ್ರೋಗ್ರಾಮ್ಗೆ ಹತ್ರ ಮಸ್ತ್ ಹಾಕ್ಲೆ ಪ್ರೋತ್ಸಾಹ ತೆಗೆದುಂಡು ಇತ್ತದ ಕಲಾವಿದರ ಕೆನ್ನಡ ಹಾಕ್ಲೆ ಬಾರಿ ಬ್ಯುಸಿ ಉಳ್ಳೇರು ಬಲೆ ತೆಲ್ಪದ ಪೂರ ಆಕ್ಟರ್ಸ್ ನಕ್ಲೆಗ್ ಅಕ್ಲೆ ಪೂರ ಬುಕಿಂಗ್ ಆತುಂಡು ಪಿಕ್ಚರ್ ರೋಲ್ ತೆಗೆದುಂಡು ಅಂಚೆ ಅದು ಎನ್ನೆಲ್ಲ ಎಕ್ಕೋಡು ಯಾನ್ ಏಪಲ್ ಒಂದು ಪ್ರೋಗ್ರಾಮ್ ದಿನಾಗ ಏಪಲ್ ಎನ್ನು ನಾನು ಇತ್ತು ಮೂರನ್ನು ಸೂಪರ್ ಸಿಂಗರ್ಲ ದೀತನಮ್ಮ ಐಟು ನಮ್ಮ ಊರುಡು ಮಸ್ತ್ ಟ್ಯಾಲೆಂಟ್ ಉಂಡು ಎಂಕ ಮನಸ್ಸು ಗೊತ್ತಾಪುಂಡು ಅವು ಈ ಪ್ರೋಗ್ರಾಮ್ ಇಡ್ಲ ಬಲೆ ತೆಲ್ಪೆಡ್ಲ ಸೂಪರ್ ಸಿಂಗರ್ಲ ತೋಜುಂಡು ಅಂಚನೆ ಇಲ್ಲಡು ಖುಷಿ ಇಲ್ಲದ ಫ್ಯಾಮಿಲೀಸ್ ಒಟ್ಟಿಗೆ ತೂಪಿನ ಹಾಕ್ಲಿಕ್ಕೆ ಖುಷಿಯಾದ ಆ್ಯಕ್ಟರ್ ಹಾಕ್ಲಿಕ್ಕೆ ಮಸ್ತ್ ಬೆನಿಫಿಟ್ ಆಗ್ತದೆ ನೆಟ್ಟು ಅಂಚಾದ ಬಲೆ ತೆಲ್ಪದ ಒಂದು ಅಡ್ವಾನ್ಸ್ ವಿಷಯ ಪನ್ಪೇನ ಒಂದು ಸುರುಟ್ ಪನ್ನಗ ಬಪ್ಪರ ಲ್ಯಾಂಗ್ವೇಜ್ ಯೂಸ್ ಪನ್ಪೇನ ಬಲ್ಲಿ ಒಂದು ಇಡೀ ಫ್ಯಾಮಿಲಿದ ಪ್ರೋಗ್ರಾಮು ನೆಟ್ಟು ಅಜ್ಜಿ ನಕಲು ಅಜ್ಜರ ನಕಲು ಜೋಕುಲು ಅಮ್ಮ ಪಪ್ಪ ಅಕ್ಕ ನಕಲು ಪೂರ ಬೆಗ್ಗೆ ನಕಲು ಪೂರ ತೂಪೇರು ಅಂಚಾದ ಬಪ್ಪರ ಲ್ಯಾಂಗ್ವೇಜ್ ಇತ್ತನ ವಿ ವಿಲ್ ಡಿಸ್ಕ್ವಾಲಿಫೈ ಯು ದಟ್ ಈಸ್ ವೆರಿ ಕ್ಲಿಯರ್ ಇವಾಗ ಕುಡಂಜ್ ಬಂದಾಗ ಬಲೆ ತೆಲ್ಪೆ ರಡ್ ನೆಟ್ನ ಮೂಜ್ಲೆಲ್ಲ ರಡ್ಡು ಟೀಮ್ ಸೋತಿದ್ದಾರೆ ಒಂದೊಂದು ಟೀಮ್ ಸೋತಿದ್ದಾರೆ ಹಾಕಲು ನಮ್ಮ ಮೆತ್ತೆ ಒಂಜಿ ನಮ್ಮ ಜಾತಿ ತೂದು ಡಿಸಿಷನ್ ದೆಪ್ಪ ಒಂದು ಪಂತೇರು ಅವಾಗ ಮಸ್ತ್ ಬೇಜಾರು ಪನ್ನ ಗೀತ ಮಲ್ಲ ಪ್ರೋಗ್ರಾಮ್ ದಿನಾಗ ಯಾನ್ ಅವು ಜಾತಿಲ ಕಿನ್ನ ರೀತಿ ತೂತು ಯಾನ್ ಹಿಂಗ ಪೂರ ಜಾತಿಲ ಒಂಜೆ ಅಂಚಿನ ಒಂಜಿ ಮಗನ ಬುದ್ಧನ ಮಾನವ್ ಅಂಚಾದ ಎಂಕ ಬೇಜಾರು ಹಾಪುಡು ನಿಖಲು ಅಂಚಿನ ಮನ್ಪಾಗ ಅಂಚಾದ ಅಂಚಿನ ಪೂರ ಆಯ್ರೆ ಬಲ್ಲಿ ಯಾನ್ ಎರಡನೇ ಟಾಯ್ಲೆಟ್ ಪನ್ಪುಜಾನು ಎಲ್ಲ ಎನ್ನ ಮೆತ್ತು ಇದು ನಮ್ಮ ಟೀದ ಮೆತ್ತು ಪಂಡೆಡ್ ನಮ್ಮ ಜಾತಿ ತೂದು ಡಿಸಿಷನ್ ದೆಪ್ಪ ಬಂದಾಗ ನಿಖಲು ಇತ್ತೇನೆ ಮನ್ಪೆ ನಿಖಲ ಅಂಚತ್ತನ ನಿಖಲು ಇತ್ತೇನೆ ಜಾಯ್ನ್ ನಿಖಲ ನೆಕ್ ಭಾಗ ವೈಪುನ್ ಬುರ್ಚಿಂದು ವೆರಿ ಕ್ಲಿಯರ್ಲಿ ಮನ್ಪೇನ್ ಆಯ್ತು ಬೊಕ್ಕ ಕಾಮೆಂಟ್ಸ್ ಪಾತ್ರ ಬಲ್ಲಿ ಒಂಜಿ ವಿಷಯ ಬಂದಾಗ ಯಾನ್ ಜನಗಳು ಹೆಂಗೆ ನೆನಪೇರು ಫೋನ್ ಮಂತ್ ಪನ್ಪೇರು ಬಪ್ಪರ್ ಲ್ಯಾಂಗ್ ಎಂಚೆ ಬಿಟ್ಪರದ್ದು ಯಾನ್ ಬಿಟ್ಟು ಒಂದು ನಿಖಲ್ನ ಪ್ರೋಗ್ರಾಮ್ ಒಂದು ನಿಖಲ್ಸ್ ರೂಟ್ ಅವೇನು ನಿಖಲ್ನ ಸ್ಕ್ರಿಪ್ಟೆಡ್ ಪಾಡ್ರ ಬಲ್ಲಿ ಅವು ನಿಖಲ್ನ ಜಿಮ್ಮೆದಾರಿ ಅವು ಊರ್ದಾಕಲು ನಿಖಲ್ನ ಪ್ರೋಗ್ರಾಮ್ ತೂಪೇರೆ ನಿಖಲ್ನ ರೆಸ್ಪಾನ್ಸಿಬಿಲಿಟಿ ದಾದ ನಿಖಲು ಬಪ್ಪರ್ ಲ್ಯಾಂಗ್ವೇಜ್ ದಿಯರ ಬಲ್ಲಿ ಫಸ್ಟ್ ನಿಖಲ್ನ ರೆಸ್ಪಾನ್ಸಿಬಿಲಿಟಿ ಅಂಚಾದ ಏರ್ ತೂಪಿನಕಲು ಇದು ಅವರ ಟೀಮಿನ ನಿಖಲಿನ ಅಕಲ್ನ ಪ್ರೋಗ್ರಾಮ್ ತೂವರ ಬಲ್ಲಿ ಎನ್ನ ಲೆಕ್ಕ ಅವ ಮೆಸೇಜ್ ಅನ್ಕೊರ್ಪೇನ ಬಾಕಿ ಪೂರ ನಮ್ಮ ಟೀಮ್ ಪೂರ ಒಟ್ಟಿಗೆ ಸೇರಿದು ನಮ್ಮ ಟೀಮ್ಲ ಬೊಕ್ಕ ನಮ್ಮ ಸಾಸ ಟೀಮ್ಲ ಸೇರಿದು ಈ ಪ್ರೋಗ್ರಾಮನ್ನು ನನ್ನೆಲ್ಲ ಮಿತ್ತುಕೊಂಡ್ರೆ ನಮ್ಮ ಪ್ರಯತ್ನ ಮನ್ಪ ಆ್ಯಂಡ್ ಬೊಕ್ಕ ಪಾರ್ಟಿಸಿಪೆಂಟ್ಸ್ನ ಈ ಸರ್ತಿ ಒಂದು ಅಲ್ಪ ಟೀಮ್ ಒಟ್ಟಿಗೆ ಉಂಡು ಮಸ್ತ್ ಖುಷಿಯ ವಿಷಯ ಎಡ್ಡೆ ತೆಲ್ಪಾಲೆ ಜನಕ್ಕೆ ಖುಷಿ ಮನ್ಪಲೆ ನಿಖಲ್ನ ಮಿತ್ತು ಹಾಕ್ಲಿ ಹೆಮ್ಮೆ ಬರೋಡು ನಿಖಲ್ ಒಂದು ಸ್ಟೇಜ್ ಬರ್ತದೆ ಈ ಸ್ಟೇಜ್ ಬರ್ತದೆ ನಿಖಲಿಗೆ ಪರ್ಫಾರ್ಮ್ ಅಂತನ ನಿಖಲೆ ಗೊತ್ತುಂಡು ಪ್ರಶಂಸಾ ಟೀಮ್ ದಕ್ಲಿಗೆ ಊರವ್ರು ಊರು ಪೂರ ಮಸ್ಕೆಟ್ ಪನ್ಲೆ ದುಬೈ ಪನ್ಲೆ ಬಾರನ್ ಪನ್ಲೆ ಪೂರ ಕೊಟ್ಟಿಡ್ಲಾಕಲ್ಲ ಇದ್ದಾರೆ ಅಂಚೆನೆ ಏನೆಲ್ಲ ಕೊಡು ಒಂದು ಅಲ್ಪ ಟೀಮ್ ಒಂಜಿ 10 ಟೀಮ್ ಅಣ್ಣ ಪಿದವರು ಪೊಣ್ಣೆ ಮಸ್ತ್ ಖುಷಿ ಆಯ್ತು ಒಂಜಿ 20-30 ಜನ ಪಂಡಾಗ ಅಕ್ಲೆಗ ಟಿವಿ ಪಿಕ್ಚರ್ಡ್ ಆ್ಯಕ್ಟಿಂಗ್ ಮಾಡ್ಬಿಟ್ಟು ತಿಕೊಂಡ ಹಿಂಗೆ ಮಸ್ತ್ ಇತ್ತು ಮಂಜುರೇ ಟ್ಯಾಲೆಂಟ್ ಉಂಟಾಯ್ತು ಆಯ್ತು ರಡ್ಡು ವರ್ಷ ರೈಸದೆ ಅಂಚಿನ ಸುಮಾರು ಜನ ಉಳ್ಳೇರು ಅಂಚದ ಒಟ್ಟಿಗೆ ಅದು ಪೂರ ಪಾರ್ಟಿಸಿಪೇಷನ್ ಅನ್ಪೆ ಮನಸ್ಸಿದು ನಿಖಲ್ ಪರ್ಫಾರ್ಮೆನ್ಸ್ ಪ್ಲೇ ಇಡೀ ವರ್ಲ್ಡ್ ನಿಖಲ್ ಅಂತ ಒಂದೊಂದು ಇತ್ತು ಯೂಟ್ಯೂಬ್ ಬಿಟ್ಟು ಪೊಣ್ಣಾಗ 1.5 ಕೋಟಿ ಕಾಸು ಆತನು ಯೂಟ್ಯೂಬ್ ಹಿಟ್ಸ್ 177 ದೇಶಗಳ ಹಾಕಲು
ಬಲ್ಲೆ ತೆಲ್ಪಲ್ಲ ತೂಂದುಳ್ಳರು ಅವು ನಿಖಿಲ್ನ ಜಿಮ್ಮೆದಾರಿ ಹಾಕ್ಲಿಕ್ಕೆ ಎಡ್ಡೆ ಪರ್ಫಾರ್ಮೆನ್ಸ್ ತಪ್ಪನ ಅದೇ ಪನ್ಪೆ ಬೊಕ್ಕ ವಿಶ್ ಯು ಆಲ್ ದ ಟೀಮ್ಸ್ ಆಲ್ ದ ಬೆಸ್ಟ್ ಮೋಕೆಡ್ ನಿಖಿಲ್ ಪರ್ಫಾರ್ಮೆನ್ಸ್ ಪ್ಲೇ ಥ್ಯಾಂಕ್ ಯು ವೆರಿ ಮಚ್ ಸೋಲ್ಮೇಲು ரெண்டு பாத்திர டாக்டர் சிவசரண் ಶೆಟ್ಟರ್ ಪಾತ್ರ ಕೇಳೋದಲ್ಲ ಸೋಲ್ಮೇಲು ಇನ್ನಿಕ್ಕೆ ಬಲೆ ತೆಲಿಪಾಲೆ 4ನೇ ಸೀಸನ್ ಎಂಕಲ್ ಪುಗ್ಗೊಂದಿಲ್ಲ 2013 ಸುರುಮನ್ ಪುನಾಗ ಎಂಕುಲು ಈತ್ ಮಲ್ಲ ಒಂಜಿ ಹಿಸ್ಟ್ರಿ ಕ್ರಿಯೇಟ್ ಮನ್ಪು ಅಂದ ಎಂಕ್ಲೆ ಗೊತ್ತಿತ್ತಚ್ಚಿ ನೆಟ್ ಒಂದು ಸಕ್ಸಸ್ ಪಂಡ ಬಲೆ ತೆಲಿಪಾಲೆ ಅಂತ ಮನ್ಪೇರು ದಯಪಂಡ ನೆಟ್ ಏರ್ ಪೂರ ಇನ್ವಾಲ್ವ್ ಆತೇರು ಟೀಮ್ಸ್ ಆವಡ್ ನಮ್ಮ ಟಿ ವಿ ಆವಡ್ ಟೀಮ್ಸ್ ದ ಪಾರ್ಟಿಸಿಪೆಂಟ್ಸ್ ಆವಡ್ ನೆಕ್ ಸ್ಪಾನ್ಸರ್ ಮಂತಿನಕುಲ ಆವಡ್ ಎವ್ರಿಬಡಿ ಈಸ್ ಹ್ಯಾಪಿ ಪ್ರತಿಯೊರಿಯಾಗಿ ದೇ ಆರ್ ಸ್ಯಾಟಿಸ್ಫೈಡ್ ಕಲಾವಿದರ ನಕಲೆಗ್ ಒಂಜಿ ಹೊಸ ದೇಕಿ ತೋಜಾಂಡ್ ಅಕ್ಲೇನು ಜನಕುಲು ರೆಕಗ್ನೈಸ್ ಮನ್ಪುನಾತ್ ಫೇಮಸ್ ಆಯರ್ ಇನಿಕ್ ತುಳು ಇಂಡಸ್ಟ್ರಿಡ್ ರಡ್ಡ್ ಟೈಪ್ ದ ಕಲಾವಿದರುಲ್ಲೇರ್ಗಿ ಒಂಜಿ ತುಳು ನಾಟಕದಕುಲು ಒಂಜಿ ಬಲೆ ತೆಲಿಪಾಲೆದಕುಲು ರಡ್ಡ್ ಕ್ಯಾಟಗರಿ ಆತನ ಬೊಕ ಈತ್ ಮುಟ್ಟ ಈ ತುಳು ತಕುಲೇನು ಒಟ್ಟಿಗೆ ಮನ್ಪುನಂಚಿನ ಒಂಜಿ ಪ್ರೋಗ್ರಾಮ್ಲ ಎತ್ತಜಿ ಇನಿಕ್ ಯಾನ ಅಕುಲ ಮೊಬೈಲ್ಡ್ ವಾಟ್ಸಾಪ್ಡ್ ಬಲೆ ತೆಲಿಪಾಲೆ ಇಜ್ಜಂದಿನ ತುಳುವೆರನ್ನು ತೂತುಜಿ 177 ಕಂಟ್ರಿಡ್ ತುಳುವೆರು ಉಲ್ಲೇರಂದು ಎಂಕ್ಲೆಗಿತ್ತ ಪನೊಲಿ ದಯಪಣ್ಣ 177 ಕಂಟ್ರಿಡ್ ಯೂಟ್ಯೂಬ್ ಹಿಡ್ದು ನಮ್ಮ ಟಿ ವಿ ನಮ್ಮ ಬಲೆ ತೆಲಿಪಾಲೆ ತೂ ಹೊಂದೊಂದು ತುಳುವೇರು 177 ಕಂಟ್ರಿಲೇಡು ಉಲ್ಲೇರು ಅಂಚ ಎಂಕುಲು ಸಕ್ಸಸ್ ಆತನೊಂದು ಒಂದು ನೆಟ್ ಎಂಕುಲು ಮಂತಿನ ಅತ್ ಕಲಾವಿದರ ಮಂತಿನ ಜಾಸ್ತಿ ಈ ಜಾಗದೊಂಜಿ ಶಕ್ತಿ ಉಂಡು ಈ ಜಾಗದ ಶಕ್ತಿಡ್ ಏತೋ ಜನ ಕಲಾವಿದರ ನಕುಲು ಈ ಸ್ಟೇಜಿಗೆ ಬತ್ತಿನ ನಕುಲು ಪಂತೇರು ಎಂಕುಲು ಇಡೇ ಬನ್ನಾಗ ಎಂಕುಲು ಮನ್ಪುನನೇ ಬೇತೆ ಎಂಕುಲು ಪಿದೈಡ್ ಓಲ್ ಮನ್ಪುನಗಲ ಬೇತೆ ಎಂಕುಲು ಒಂಜಿ ಪ್ರೋಗ್ರಾಮ್ ಎಂಕುಲು ಮುಲ್ತುರ್ದು ಪಿದಾಯ ಮಂತಿತ್ತ ಅವು ಆತ ಸಕ್ಸಸ್ ಆತಜಿ ಮೂಲ ಮಂತಿನ ಪ್ರತಿ ಒಂಜಿ ಸಕ್ಸಸ್ ಆತನ ಎಂಕುಲು ಈ ಸಕ್ಸಸ್ ಇಡೇ ಮುಟ್ಟ ಸಕ್ಸಸ್ ರೀಚ್ ಆಪುಂಡು ಅಂದ್ಲೆ ಎಂಕುಲು ಎಂದಿಚ್ಚ ಎನ್ನಂದಿನ ಸಕ್ಸಸ್ ಕೊಡ್ತೇರು ಭೂತನಾಥೇಶ್ವರ ದೇವೇರು 6ನ ಅಂಗನಡುಲ್ಲ 4ನೇಗೆ ಶುರು ಮಂತೊಂದುಲ್ಲ ಕೂಡ ಹಿಸ್ಟ್ರಿ ಕ್ರಿಯೇಟ್ ಮನ್ಪುಗ ಸೇರ್ದು ಮನ್ಪುಗ ಸೋಲ್ಮೇಲು ನಮ್ಮೊಟ್ಟು ಗೊಪ್ಪನ ಸಂಸದೆ ಶೋಭಾ ಕರಂದ್ಲಾಜರ್ ನಮಗೆ ಲಕ್ಷ್ಮಣ್ ಕರಂದ್ಲಾಜ್ ಮೇರೆನೆ ವಿಜಯಣ್ಣ ನಮಗೆ ಮಾನವ್ ಶಾಲು ಬದ್ಧತೆ ಮಾನದಿಗೆ ಮಲ್ಪಡುವಂತಕ್ಕೇನಂತಲ್ಲ ಹೆಚ್ಚ ಪಾತ್ಯರ್ನ ಕಲಾತ್ ಅಂಡಲ ಚುಟುಕಡೆ ಲಕ್ಷ್ಮಣ್ ಕರಂದ್ರಾಜೆ ರಡ್ಡ್ ಎಡ್ಡೆಬ್ಬದ ನೋಡಿಕೊಳ್ಳುವಂತಕ್ಕೇನಂತ ಗುಂಬಾತ್ ಸ್ವಾಮೀಜಿನ ಪಾದಗ ವಂದನೆ ಮಲ್ತಂತು ಭೂತನಾಥೇಶ್ವರ ದೇವರಿಗೆ ಅಡ್ಡ ಬರುವಂತು ಈ ಬಲೆ ತೆಲಿಪಾಲೆ ಕಾರ್ಯಕ್ರಮದ 4ನೇ ಸೀಸನ್ ಪ್ರಾರಂಭ ಆತಂಡು ಈ ಕಾರ್ಯಕ್ರಮ ಎಡ್ಡ ರೀತಿಡ್ ನಡಪಾಡು ಗ್ರಾಮೀಣ ಪ್ರದೇಶದ ಪ್ರತಿಭೆಲೆಗೆ ಅವಕಾಶ ಕೊರ್ಪುನಂಚಿನ ಈ ಒಂಜಿ ವಿಜಯಣ್ಣನ ಕಾರ್ಯ ನನದುಂಬುಗಳ ಎಡ್ಡ ರೀತಿಡ್ ನಡಪಾಡು ಅವೇ ಪಂಡೇರು 177 ದೇಶಟು ಈ ಕಾರ್ಯಕ್ರಮ ತಗೊಂತುಳ್ಳೇರಿ ಇಡೀ ವರ್ಲ್ಡ್ ತೂಪಿಲೆಕ್ಕ ಅವಾರ್ಡ್ ಆ ಗ್ರಾಮೀಣ ಪ್ರತಿಭೆಲೇನು ಬೊಲೆಪ್ಪನಂಚಿನ ಕೆಲಸ ಇನಿ ಈ ಭೂತನಾಥೇಶ್ವರ ದೇವರನ್ನ ಸನ್ನಿಧಿ ನಡತೊಂದುಂಡು ಅವು ದುಂಬುಗಳ ಎಡ್ಡೆ ಆತ ಮೂರ್ದು ಬರಡಂದು ಆಶುವಂತ ರಡ್ಡು ಪಾತ್ರ ಇಂತಪೆ ಜೈ ಹಿಂದ್ ಬಸವಣ್ಣನಂಚಿತ್ತಿನ ವಚನಕಾರರೊಂಜಿ ಪಾತ್ರ ಅನ್ಪೇರು ಅಂತರಂಗ ಶುದ್ಧಿ ಬಕ್ಕ ಬಹಿರಂಗ ಶುದ್ಧಿ ಲಾವಡೊಂದು ತೆಲಿಕೆಡೆ ಉಡಲ್ದ ಉಲತ ಸುದ್ದಿ ಆವಣು ಐತ ಒಟ್ಟು ಪಿದೆಡ್ಲ ಸ್ವಚ್ಛತೆ ಬೋರ್ಡು ಪನ್ಪಿನ ಒರ್ಬಡಿ ಕೇಂದ್ರ ಬರ್ಪಿನ ಪಾತ್ರ ಇನ್ನಿತ್ತ ಈ ವೇದಿಕೆ ಐತ ಬಗೆಟ್ಲು ಒಂಜಾತ ಜಾಗ್ರತೆ ಪುಟ್ಟವನ ಒಂಜಿ ಎಲ್ಲ ಪೆರತನ ಮಲ್ಪ ಆಂಟನಿ ವೇಸ್ಟ್ ಮ್ಯಾನೇಜ್ಮೆಂಟ್ ನೆತ್ತ ಅವರಿ ಬದುಕೇರನ್ನ ರಕ್ಷಿಸಿಟ್ರು ಈ ಎತ್ತರದ ಮೇಲ್ತಟ್ಟು ಬರಡು ಬಂದಿಕೇನೊಂದಲ್ಲ APD ಪನ್ಪಿನ ಒಂಜಿ ಸಂಸ್ಥೆ ಪಂಡ ಆಂಟಿ ಪೊಲ್ಯೂಷನ್ ಡ್ರೈವ್ ಪನ್ಪಿನ ಒಂಜಿ NGO ಸಂಸ್ಥೆ ಈ ಸ್ವಚ್ಛತೆ ಎಂಚ ಮಲ್ಪೋಡು ಎಂಚ ಬೆದೆ ಬೆತೆ ನಮೂನೆದ ಆ ಕಸಕಲೇನು ಕಜವುಲೇನು ದೀವೋಡು ಪನ್ಪಿನತ ಬಗೆಟ್ ಅಕುಲ್ಲ ಮಾಹಿತಿ ಕೊರವುಲೇರು ಇತ್ತೆ ಅಕಲ್ಲ ಆ ಮಾಹಿತಿ ಕೊರ್ಪಿನ ಓಲೆದ ಬುಡುಗಡೆ ನಡಪಾದ ಕೊರಡು ಬಂದಿಕೇನೊಂದಲ್ಲ ಆ ಓಲೆ ಬುಡುಗಡೆ ಮಲ್ಪಿನ ತುಂಬು ಅಬ್ದುಲ್ಲರ್ ರಡ್ಡು ಬಾತೆರ ಬನ್ನು ನೆತ್ತ ಬಗೆಟ್ Namaskara. First of all, I would like to thank Vijaynath Vittal uncle for giving us this good platform to reach out to the mass public across 177 countries and crores of people. So the appeal here is to start segregating your waste at source, at your homes. If you want a clean environment, if you want a clean city, if you want a Swachha Mangaluru, we have to cooperate. And I request all of you to cooperate with the campaign Swachha Mangaluru.
ಆ್ಯಂಡ್ ದಯವಿಟ್ಟು ಮಿಕ್ಸ್ ಮಲ್ಪೊಡ್ಚಿ ಅಕ್ಕ ಮಿಕ್ಸ್ ಮಾಡಬೇಡಿ ಅನ್ನ. APD ಬಂಡ ಆಂಟಿ ಪೊಲ್ಯೂಷನ್ ಡ್ರೈವ್ ಪನ್ಪಿನ ಸರಕಾರೇತರ ಸಂಸ್ಥೆದ ವರಿ ಸದಸ್ಯ ಆದಪ್ಪನ ಅರ್ಜುನ್ ರೈ ವೇದಿಕೆ ಬರಡು. ಅಂಚನೆ ಶಾಸ್ತ್ರ ಶ್ರೀ ಭೂತಾನಾಥೇಶ್ವರ ದೇವಸ್ಥಾನ ಟ್ರಸ್ಟ್ದ ವರಿ ಪದುಕೆರೆಯನ ಸಂದೇಶ್ ಅರ್ಲ ವೇದಿಕೆ ಬರು. ಅಂಚನೆ ವಿಜಯಣ್ಣನ ಈ ಲೇಸ್ದ ಮಲ್ಲ ಲೇಸ್ದ ಪಿರೋದ ಕುಡಂಜಿ ಬೆನ್ಕೆದ ಮಲ್ಲ ಶಕ್ತಿ ದೀಪ್ತಿ ಅರ್ಲ ವೇದಿಕೆ ಬರಡು. ದೀಪ್ತಿ ವೇದಿಕೆ ಬರಡು. ಬದಲ ಎಕಡೆ ಬಲ್ಲಕಡೆ ಸ್ವಚ್ಛತೆ ಪನ್ಪಿನವು ಭಾರಿ ಅಗತ್ಯ. ಇಲ್ಲದ ಕರಬರಿಟ್ಟು ನಿಕ್ಕಿಡ ಮಲ್ತಿನ ಖಂಡಿತವಾದ್ಲ ಈ ಜಾನಿನ ಸೀಕು ಬರ್ಪುಡು. ಸೀಕು ಒತ್ತನಲ್ಲ ಮಲ್ಲೆಜಿ ತೆಲಿಕೆಟ್ ಸೀಕು ಸುಮಾರಾಪುಣ ಒಂದು ಸ್ವಾಮಿಲ್ಲ ಬಂಡೇರು ಅಣ್ಣಲ ಸೀಕು ಬರಂದಿ ಲೆಕ್ಕ ಒರ್ತನ್ನವು ಕಾತನ್ನವು ನಮ್ಮ ಧರ್ಮ ಇತ್ತ ಸ್ವಚ್ಛತೆ ಎಂಚ ಮಲ್ಪಡು ಬಂಡ ಮಾತ ಕಜವಲ್ಲ ಒಟ್ಟುಗೆ ಸ್ಪಾಡ್ನತ್ತು ಐಟ್ ಬೆತೆ ಬೆತೆ ನಮ್ಮದ ಕಜ ಉಂಡು. ಗಟ್ಟಿದ ಕಜವು ಬೇತೆ ಅತ್ತಂದಾಂಡ ಕೆಲವೊಂದು ನಮೂನೆದ ಕಜವಲೇನು ಬೇತೆನೆ ತೀಣಂದಾಂಡ ಅವೇನು ಕೊನೋದು ಅವೇನು ಪ್ರತ್ಯೇಕ ಮಲ್ತದು ಸರಿ ಮಲ್ಪರೆ ಸುಲಭ ಆಪುಂಡು. ಇತ್ತ ಪೇಪರ್ ಪ್ಲಾಸ್ಟಿಕ್ ಅಂಚನೆ ಕುಪ್ಪಿ ಕನ್ನಡಿದಂಚಿತ್ತಿನ ಆ ಕಜವಲನ್ನು ಬೇತೆಂದಿ ಓಡಾಪುಂಡು. ರಬ್ಬರ್ದ ಕಜವಲೇನು ಬೇತೆನೆದಿ ಓಡಾಪುಂಡು. ಕುಂಟು ಉಪ್ಪರೆವು ಚರ್ಮದ ಸೊತ್ತುಲು ಪರೆವು ರೆಗ್ಸಿನ್ ಉಪ್ಪರೆ ಉದಿನ ಪುರ ಬೇತೆನೆದಿ ಓಡು. ಅಂಚನೆ ಬೇತೆ ಬೇತೆ ಥರ್ಮೋಕೋಲ್ದ ಸೊತ್ತುಲು ಪರೆವು ಕನಕದಂಚಿತ್ತಿನ ಮರತ ಸೊತ್ತುಲು ಪರೆವು ಉದಿನ ಪೂರ ಬೇತೆನೆದಿ ನಂದಾಂಡ ಅವೇನು ಪ್ರತ್ಯೇಕ ಮಲ್ತದ್ದು ಇಲವರಿ ಮಲ್ಪರೆ ಸುಲಭ ಆಪುಂಡು. ಇತ್ತೆ ನೆತ್ತ ಬಗಿಟ್ಟು ಮಾಹಿತಿ ಕೊರ್ಪಿನ ಒಂಜಿ ಓಲೆದ ಬುಡುಗಡೆ ಆ ಬುಡುಗಡೆ ದುಂಬು ಈ 2 ಜನಕಲ ವಿಜಯಣ್ಣೆ ಶಾಲದ ಮನದಿಗೆ ಮಲ್ಪಡು ಬಂದಿಕೆ ಏನಂದಲ್ಲ ಅಬ್ದುಲ್ಲೇರ್ ಅಂಚನೆ ರಕ್ಷಿತ್ ಶೆಟ್ಟಿ. ಆ ಮಾಹಿತಿ ಓಲೆದ ಬುಡುಗಡೆನು ಪರಮ ಪೂಜ್ಯ ಗುರುಪುರ ವಜ್ರದೇಹಿ ಮಠದ ಪರಮ ಪೂಜ್ಯ ಶ್ರೀ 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 ವಜ್ರದೇಹಿ ಸ್ವಾಮೀಜಿ ಮಲ್ಪಡು ಬಂದಿಕೆ ಏನಂದ ನೆತ್ತ ಬಗಿಟ್ ನಾನು ದುಂಬಾಗ ಮಂಗಳೂರು ಮಹಾನಗರ ಪಾಲಿಕೆದ ಅಶ್ಪ ಏನಾವು ವಾರ್ಡ್ ಉಂಡ ಅಲ್ಪ ಬೆದೆ ಬೆದೆ ವಾರ್ಡ್ ನೆತ್ತ ಬಗಿಟ್ ಬೆದೆ ಬೆದೆ ಹೊರಟು ಮಾಹಿತಿ ಕೊರ್ರವಲ್ಲೇರು ಸರಕಾರಿಯೇತರ ಸಂಸ್ಥೆ APD ನೆತ್ತ ನೇರಳ್ಡು ವಿಶೇಷವಾದ ಬೀದಿ ನಾಟಕ ಇಂಚಿತ್ತಿನ ಹೊರಟು ಜನಕಲಿಗೆ ಮಾಹಿತಿ ಕೊರವಲೇರು ಇತ್ತ ಆ ಮಾಹಿತಿ ಒಲದ ಬುಡುಗಡೆ. ಸೋಲ್ಬೆಲು ಎಕಡೆ ಪೂಜ್ಯ ಸ್ವಾಮಿಲ್ ಬಲ್ಲೆಕ ಎಸಲು ನಾಲಿಯಪ್ಪ ಬಂದು ನಾಲಿ ಎಕ್ಕಲ್ದು ಕಾತೊಂದಿತ್ತಿನ ಸುಮಾರು ಜನ ಕಾತೊಂದೇವುಲೇರು ಆ ಸೆನಯ್ಯಪ್ಪ ಬರ್ಪುಣುಂದು. ಇತ್ತ ಕುಸಲ್ದ ಪಂತನ್ ಸುರುಮಲ್ಪನೇರು ತುಂಬು ಮುಲ್ತ ಸಂಪ್ರದಾಯದ ಪ್ರಕಾರ ದೇವಲ್ಯದ ಹೊರತು ಉಲಾಯ್ಡು ಪುಂಚಿತ್ತಿನ ಆ ಮೂಜಿ ಲಿಂಗೊಲೆಗ್ ಪುರ್ಪ ಮಾಲೆ ಪಾರ್ದು ಪರಮ ಪೂಜ್ಯ ಸ್ವಾಮಿಲು ಕುಡಂಜಿ ರೀತಿಯ ಉದೀಪನ ಮಲ್ಪಡು ಬಂದಿಕೆ ಅನ್ನೋದಲ್ಲ. ಇತ್ತೆ ಕಜೌದ ಇಲವರಿದ ಬಗೆಟ್ ಆ ಸಂಸ್ಥೆದವರಿ ಪದುಕೆರೆಯನ ರಕ್ಷಿತ್ ಶೆಟ್ಟಿ 2 ಪಾತ್ರ ಬಂದಿಕೆ ಅನ್ನೋದು. ವಿಜಯನಾಥ್ ಅಂಕಲ್ಗೆ ಸ್ವಲ್ಪ ಇಂಕ್ಲಿಗೆ ಪ್ಲಾಟ್ಫಾರ್ಮ್ ಕೊರನೆಕ್ ಮಸ್ತ್ ಥ್ಯಾಂಕ್ ಯು. ಆ್ಯಕ್ಚುಲಿ ಇಂಕು ಮ್ಯಾಂಗ್ಳೂರ್ ಸಿಟಿ ಕಾರ್ಪೊರೇಷನ್ 60 ವಾರ್ಡ್ ಗಾರ್ಬೇಜ್ ಕಲೆಕ್ಷನ್ ಪಣ ಕಸ ವಿಲೇವಾರಿ ವರ್ಕ್ ಕೆಲಸ ಮಲ್ತೊಂದುಲ್ಲ. ಇದನ್ನೆಟ್ಟ ಇಂಕುಲು ಕಸ ಕಜವನ್ನು ಎಂಚ ನಂಚಿನ ಪತಂಪೊಂದಿತ್ತ ಬಟ್ APD ದೊಟ್ಟಿಗೆ ಸೇರಿದು ಜನಕ್ಲೆಗೆ ಎಜುಕೇಟ್ ಮಲ್ತದ ಒಣ ಕಸ ಹಸಿ ಕಸ ಇನ್ನೇನು ಸಪ್ರೇಟ್ ಮಲ್ತದ ವಿಂಗಡಣೆ ಮಲ್ತದ ಪತಂ ಪೋಡು ಬಂಡದು ಎಂಕುಲ್ ಐಕ್ ನೆಕ್ಸ್ಟ್ ಸ್ಟೆಪ್ ಎಂಕುಲ್ ಐಕ್ ಟ್ರೈ ಮಲ್ತೊಂದಿಲ್ಲ. ಸೊ ಒಂದು ಐತೆ ಪ್ಯಾಂಪ್ಲೆಟ್ ಲಾಂಚ್ ಐತ ಫಸ್ಟ್ ಸ್ಟೆಪ್ ಪಬ್ಲಿಕ್ ಎಜುಕೇಷನ್ ಕೊರ್ಪಿನತ್ತ ಎಜುಕೇಷನ್ ಅವ್ರು ಆಯ್ ಬೊಕ್ಕ ನೆಕ್ಸ್ಟ್ ವಿ ವಿಲ್ ಸ್ಟಾರ್ಟ್ ಇಂಪ್ಲಿಮೆಂಟಿಂಗ್ ಒನ್ಸ್ ಇಟ್ ಈಸ್ ಸ್ಟ್ರೀಮ್ ಲೈನ್. ಇತ್ತ ಪ್ರೆಸೆಂಟ್ ಫಸ್ಟ್ ಸ್ಟೇಜ್ 2 ಟೈಪ್ ಬರ್ಪುಣು ಹಸಿ ಕಸ ಒಣ ಕಸ ಬಂಡ ವೆಟ್ ವೇಸ್ಟ್ ಆ್ಯಂಡ್ ಡ್ರೈ ವೇಸ್ಟ್. ಈ ಫುಡ್ ಕಿಚನ್ದ ವೇಸ್ಟ್ ಬೊಕ್ಕ ಟೀ ಪ್ಯಾಕೆಟ್ಸ್ ಬೋನ್ಸ್ ಫಿಶ್ದ ಒಂದು ಫಿಶ್ ಐಟಮ್ಸ್ ಇಂದು ಪೂರ ವೆಟ್ ವೇಸ್ಟೆಡ್ ಬರ್ಪುಂಡು. ಬೊಕ್ಕ ಒರಿನ ಪೇಪರ್ ರಬ್ಬರ್ ಬ್ಯಾಟ್ರೀಸ್ ಥರ್ಮೋಕೋಲ್ ಪ್ಲಾಸ್ಟಿಕ್ ಅವು ಪೂರ ಡ್ರೈ ವೇಸ್ಟೆಡ್ ಬರ್ಪುಂಡು. ಐಡ್ದು ಬೊಕ್ಕ ಡ್ರೈ ವೇಸ್ಟೆಡ್ ಸುಮಾರು ವೆರೈಟೀಸ್ ಬರ್ಪುಂಡು. ದಟ್ ವಿಲ್ ಬಿ ದ ನೆಕ್ಸ್ಟ್ ಸ್ಟೇಜ್. ಒನ್ಸ್ ವೆಟ್ ವೇಸ್ಟ್ ಡ್ರೈ ವೇಸ್ಟ್ ವಿಲ್ ಬಿ ಡನ್ ದೆನ್ ವಿ ವಿಲ್ ಸ್ಟಾರ್ಟ್ e-waste and then recyclable waste and then refuse waste. So our next step ultimatum will be to protect the environment actually. ಒಂದು ನಮ್ಮ ಪಚ್ಚನಾಡಿಡ್ ನಮ್ಮ ಪೋನಾಗ ತೂದುಪ್ಪರು ಸ್ಮೆಲ್ ಬರ್ಪುಣಿತೇರಿಗೆ ಅವು ದಯಪಂಡ ಕಜವು ಸೆಗ್ರಿಗೇಟ್ ಅವಂದ ಡಂಪಿಂಗ್ ಯಾರ್ಡ್ಗೆ ಹೋದು ಅವ್ಲು ನಮ್ಮ ಪ್ರೊಸೆಸ್ ಮಲ್ಪರಿಗೆ ಮಸ್ತ್ ಟೈಮ್ ತಗೊಂಡು 45 days ಟೈಮ್ ಬೇಕು ನೋಡು.
ನಮ್ಮ ಸೆಗ್ರಿಗೇಟ್ ಮಲ್ತದ ಪಬ್ಲಿಕ್ ಕೊರಿಯರ್ದಾಂಡ ಡೈರೆಕ್ಟ್ ಅವೇನು ಪ್ರೊಸೆಸಿಂಗ್ ಪಾಡ್ನದಾಂಡ ವರ್ಮಿ ಕಂಪೋಸ್ಟಿಂಗ್ ಎಲೆಕ್ಟ್ರಿಸಿಟಿ ಪ್ರೊಡಕ್ಷನ್ ಈಗ ಇಮಿಡಿಯೇಟ್ ಅದು ಯೂಸ್ ಮಲ್ಪರಪ್ಪುಂಡು ಇತ್ತ ಮ್ಯಾಂಗ್ಳೂರು 30% ಸೆಗ್ರಿಗೇಷನ್ ಆವೊಂದುಂಡು ಬಟ್ ಮಾರ್ಕೆಟ್ ವೇಸ್ಟ್ ಹೋಟೆಲ್ ವೇಸ್ಟ್ ಕಲೆಕ್ಟ್ ಮಾಡೋಲ್ಲ ಸೆಗ್ರಿಗೇಟ್ ಮಾಡೋದು ಬಟ್ ಡೋರ್ ಟು ಡೋರ್ ಹೌಸ್ ಹೋಲ್ಡ್ ವೇಸ್ಟ್ ಸೆಗ್ರಿಗೇಟ್ ಆದ ಬರೋಂದಿಜ್ಜಿ ಸೊ ಟು ಇಂಪ್ಲಿಮೆಂಟ್ ದಟ್ ಎಂಗುಲೊಂದು ಸ್ಟೆಪ್ ತೆತ್ತೊಂದು ಉದಿಪನ್ನದಲ್ಲಿ ಸಿಡ್ದು ಅಗಪನ ಚಿತ್ತಿನ ಪೊರ್ತು ಒಂಜಿ ಪಾತೆರ ಪಂಡ್ರ ಬೈಕ್ವೆ ಓವೆ ಒಂಜಿ ಸಾದಿನ ತೋಜಾವನ ಸುಲಭ ಆ ಸಾದಿನ ದುಂಬು ಕೊನಪಿನ ಆತೆ ಜಬದಾರಿ ಈ ಪಾತೆರ ದಾಯ ಪಂಡ ಪಂಡ ತುಳು ಬದುಕಿಗೆ ಹೊಸ ದೇಕಿನ ಕೊಡ್ತಿನಾರ ವಿಜಯನಾಥ್ ವಿಠಲ್ ಚೆಟ್ರಿ ನಮ್ಮ ಮೋಕೆದ ವಿಜಯಣ್ಣೆ ಅವೇನು ದುಂಬು ಕೊನಪಿನ ಜಬದಾರಿ ಪುನಃ ಆರ್ ನಮಗೆ ಮಾನವಗು ನನ್ನ ದುಂಬಗೆ ಮಾನವ್ ರಡ್ಡು ಪಾತೆರ ಪಾತೆರಡಿ ನಮಸ್ಕಾರ ಯಾನ್ ಮಾನವ್ ಬಲೆ ತೆಲ್ಪಾದ ಮೂಜಿ ಸೀಸನ್ ಮುಗಿಂಡು ಬೊಕ್ಕ ಈದ್ ಸಕ್ಸಸ್ಫುಲ್ ಆಂಡು ಇತ್ತೆ 4th ಸೀಸನ್ ಸ್ಟಾರ್ಟ್ ಮಲ್ಪರಂಡು ಐಟೆ ಇಂಕ್ ಉಂದು ಖುಷಿ ಉಂಡು ಕೆ ನೆಟ್ವರ್ಕ್ ಈತ್ ಮಲ್ಲ ಒಂದುಂಡು ವರ್ಲ್ಡ್ ವೈಡ್ ಜನ ತೂಂದುಲೇರು ಪೂರ ಜನ ಅವೇ ಪಂಡೀರ್ ಎಂಚ ವಾಟ್ಸಾಪಡ್ ಯೂಟ್ಯೂಬಡ್ ಟಿವಿಡ್ ತೂಂದುಲೇರ್ ಈತ್ ಉಂದು ಅವೊಂದುಂಡು ಕಾರಣ ನಮ್ಮ ಈ ಜನ ನಮ್ಮ ಸಪೋರ್ಟ್ ಮಲ್ತೊಂದುಲೇರ್ ಬೊಕ್ಕ ದೇವರನ ಆಶೀರ್ವಾದಲ ಉಂಡು ಐಟೆ ಅವು ಆಶೀರ್ವಾದ ದೆತ್ತೊಂದು ಬೊಕ್ಕ ಈಗಿನ ಸಪೋರ್ಟ್ ದೆತ್ತೊಂದು ನಮ್ಮ 4th ಸೀಸನ್ ಚಾಲು ಮಲ್ತೊಂದು ಅವೇ ನಮ್ಮ ಒಂಜಿ ಪ್ರಾರ್ಥನಾ ಉಂಡು ಥ್ಯಾಂಕ್ ಯು ವೆರಿ ಮಚ್ ಸೊಲ್ಮೆಲು ಲೋಕಡೋರ್ ಬಡಿ 1,55,00,000 ಹೆಚ್ಚು ಜನ ತೂತಿನ ಒಂಜಿ ಲೇಸು ಉಂಡು ನಾಡ ಖಂಡಿತವಾದ್ಲವು ನಮ್ಮ ಪೆರ್ಮೆದ ಬಲೆ ತೇಲಿಬಾಲೆ ಈ ಲೇಸು ನನ್ನ ರಾತ್ ಮಲಮಲ ಸಾಧನೆ ಮಲ್ಪಡುಂದಣ್ಣ ನಿಕಲ ಮಾತೆರ್ನ ಆಶೀರ್ವಾದಲ ಬೋಡು ನಿಕಲ ಮಾತೆರ್ನ ಎಡ್ಡೆಡ್ಡೆ ವಿಚಾರಲ ಬೋಡು ಎಡ್ಡೆಪ್ಪುದ ನುಡಿಲ ಬೋಡು ಬಂದ್ರೆ ನಿಕಲೆನ ಆ ಎಡ್ಡೆಪ್ಪುದ ನುಡಿನ ಆಶೀರ್ವಾದನು ಬೈಕೊಂದು ಈ ಲೇಸಿನ ಸುರ್ಮಲ್ ತಂದು ದುಂಬುಕೊನೊಂದಲ್ಲ ಮಾತೆರೆಗ್ಲ ಸೊಲ್ಲ What a